ಕಾಡ ಕುದುರೆ ಓಡಿ ಬಂದಿತ್ತ ಓಲೋಲ್ಲಪ್ಪಾಲೆ ಉಲ್ಲಿತ್ತ ಏ ಡಿಮ್ಮಿರದಲ್ಲಿ ಕೂಳಿತ್ತಪ್ಪತ್ತ. ಏ ಬಾ ನನ್ನ ಹೆಚ್ಚ ಪಂಡ್ರೆ ಪೋಪು. ಬುಡ್ಚಿ ಯಾವ ಯಾವ. ಏ ಪಂಡ ಈ ಐಟ್ ಪದೊಟ್ಟು ಪಕ್ಕ ಜೆಪ್ಪು. ಬುಡ್ಚಿ. ಅಲ್ಲ. ಪಂಡ ಆತ ಅಕ್ಲೆಗ್ ಸೋಕಾಂಡ್ ಆತ ಪನ್ಪಿನ. ಖುಷಿ ಖುಷಿ. ಆತ ಸೋಕಾಂಡ್. ಆತ ಖುಷಿ ಆದಕ್ಕಲ್ ಹೌದಕ್ಕು ನಾವು. ಈರು ಪದ್ಯ ಪನ್ಪಿನ ಈತು ಸೋಕಾಂಡ ಯಾನೊಂಜಿ ಪಂಡ ಏತು ಸೋಕಾವು ಮಾರ್ರೆ. ಪಾಪ ನರಮಾನಿ ಉಂತಾನ. ಅಡ್ಡೆ ಟ್ಯಾಲೆಂಟೆಡ್ ನಿಕುಲು, ಭಾರಿ ಪ್ರತಿಭೆ ಉಂಡು ನಿಕಲ್ಲೆಡ. ಎಂಚ ಅನ್ನ ಗುರ್ತೊಂಡತ ತೂತರತ ನಾನು. ನಿನ್ನ ದಾಳೆ ಕೊಡ್ತಾ ಇದ್ದಲ್ಲೇ ಕಾಡಿನ ಪೂರ ನಿನ್ನನೇ ಸುದ್ದಿ ಯಾಪ ತುಣ್ಲ ನಿನ್ನ ಮತ ತೂತು ತೆಲ್ತದೇರಿ ನಲ್ತದೇರಿ. ಈ ಕೆಲವರೇನು ಪೂರ ನಾಚಿ ಕಟ್ಟದ, ಕೆಲವರೇನು ಪೂರ ಎಡ್ಡ ಪುಗಾರ್ತು ಬಂತ ಅತ ಎನ್ನಡ ಮಾತ ಅಂಚ ಮಾತ ನಾಚಿ ಕಟ್ಟಾರೆ ಪೋಯಂದಂಡ ನಿನ್ನನ್ನು ಮುಲ್ಪನೆ ಕೆರ್ದು ಮಾಸ ಮಲ್ತದ ಪಿರ ಕಾಡು ಕೊಣಪೆ. Hello hello hello, ನಾಚಿ ಕೆಟ್ರತ್ ನಿಕಲೆ ನಾನು ಲಿಫ್ಟ್ ಮಲ್ಪರಲೆ ಸೊಂಬ ಇದ್ದೀನಿ, ಮುಲ್ಪ ಲಿಫ್ಟ್ ಮಲ್ಪರೆ ಕಾಡು ಹಿಡ್ದು ನಾಡುಕ್. ಎಂಚಿನ ಟೆಪ್ಟ್ ಮನ್ಪೋ ಹೆಂಗೊತ್ತುಜಿ ಅಂಡ್ ಎಂಕ್ಲೇನ್ ಮುಲ್ಪ ನಿರ್ಮಲ ಪೋಯರ ಪುಟಿ ಅಣ್ಣ. ಏರು ಪೂರ ಟಿವಿ ತೂವೊಂದುಲ್ಲೇರು, ಅಕಲೆ ಪೂರ ಸ್ವಾಗತ. ಅಗುಲ್ ಟಿವಿ ತೂವರತೆ. ಇಂದ ಆ ಸ್ವಾಗತ ಮಲ್ತಾತ ಈ ನಮ್ಮ ನೆಟ್ ಒಂಜಿ ಸ್ವಾಗತ. ಓಹೋ, ಒಂದು ಚೈನಾ ಇತ್ತಿಲ್ಲ. ಅತ್ತತ್ತು ಆ ಕಾಡದ ಭಾಷೆ ಅವು ಮುಲ್ಪ ಅರ್ಥ ಆಪುಜಿ ಎಂಕ್ ಮಾತ್ರ. ಚೈನೀಸ್ ಕಲ್ಕಗೆ ಎಂದವು. ಎಂಕ್ ಮಾತ್ರ ನಿನ್ನ ತುಳು ಭಾಷೆ ಸಮ ಪಾತ್ರ. ಮೊಕಲೆ ಭಾಷೆ ಇಜ್ಜಿ. ಅಗಲೆ ಭಾಷೆ ಉಂಡು, ಅವು ಕಾಡ ಭಾಷೆ ಅವು. ಬಂಡಂಡ ನಿಕ್ಕಿ ಭಾಷೆ ಜಲ್ಲೆಕ ಅವು. ಓಹೋ ಕುಲ್ಲುದಿನ. ಓಕೆ ಓಕೆ, ಇತ್ತೆ ಇತ್ತೆ ಈತ ವರ್ಷ ಇರು ಕಾಡು ಹಿಡಿತಾರೆ, ಕಾಡು ಹಿಡು ಬುಲೆದಾರು. ಇರೆ ಕೆಂಚ ಒಂದು ತುಳು ಭಾಷೆ ಪಾತೆರ್ರೆ ಬರ್ಪುಂಡು. ತುಳು ಭಾಷೆ ಜನಕ್ಕುಲು ಬತ್ತ ತಿಕ್ಕುವೆರತ್ತ ಇಂಚಿದಕ್ಲ ಅಂಚಿ ಬರ್ಪೇರು ಕಾಡು. ಹ್ಮ್ ಏರಡಲ ಕೇಣಂದ ಪತ್ತಂದ ಬರ್ಪೇರು. ಸರಕಾರದಕ್ಲಿಗೆ ವಂಚನೆ ಮಲ್ತದು ಅಪಗಾಕಲಿ ಎಂಕಲ್ಲ ಬಾತಿರುವೆರು. ಅಂಚ ಪಾತಿರು ಪಾತಿರ್ದ ಅಭ್ಯಾಸ ಆಪುಂಡು. ಬೊಕ್ಕ ರಡ್ಡ್ ಕಸಾಯಿಲು ಎಂಕ್ಲ ಒಟ್ಟುಗು ಬೈದ ಅಕಲೆ ಸಮ ತುಳು ಬರ್ಪುಂಡು. ಅಕಲಿತ್ತೆ ಆ ಭಾಷೆನ ಎಂಕ್ ಕಲ್ಪಾದು ಇತ್ತೆ ಅಕಲು ಕಾಡ ಭಾಷೆನ ಅಕಲು ಪಾತಿರೊಂದುಲ್ಲೆರ್. ಹಾಂ, ಕಾ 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 ಆ ಬಾ ಆ ಹ್ಞೂ I ಅರ್ಧಾನಾ. ಕುಕುರು. ಇಲ್ಲ, ದುಂಬುದ ಪೂರ್ವಿಕರ ಮತ ಅಕಲು ಮೋಸ ಮಲ್ತದಿದೆ ಪಾರ್ ಬೈದಿನಿ. ಅಕ್ಲೇನು ಎಂಕ್ಲೆ ಗಿಡಾತದಿನಿ, ಅಕಲು ಎಂಕ್ಲೆ ವಂಚನೆ ಮಲ್ತೇರು. ಎಂಕ್ಲ ಒಟ್ಟು ಗೊಪ್ಪನಗಣೆ ಎಂಕ್ಲ ಕಂತಿನೇನು ಮಾತ ಅಕಲು ತಿನ್ನೊಂದಿತ್ತೇರು. ಎಂಕ್ಲೇನಪ್ಪ ಬಡವು ಸೈಯರ ಬಿಡು ಅಂತೇರು. ಆ ಪೊರ್ತುಗೆ ಎಂಕ್ಲ ಹಿರಿಯ ಅಕಲು ಕಟ್ಟು ನಿಟ್ಟದು ಉಂಟುದು ಇತ್ತೆಲ್ಲ ಕಾಡು ಎಂಕ್ಲೆ ಬದುಕರೆ ಸಾಧಿ ಮಲ್ತು ಕೊಡ್ತೇರು. ಕಾಡು ದಾಖಲೆ ಬಂಡ ಸ್ವಾರ್ಥ ಇಜ್ಜಿ ನಿಕ್ಲೆ, ಊರ್ದಕ್ಲೆ ಸ್ವಾರ್ಥ ಎನ್ನ ಎನ್ನ ಎನ್ನ. ಕಾಡಡಿತ್ತಿನಾಗ ದಾಳಜ್ಜಿ ಆಯ್ ತಿಕ್ಕಿನೇನು ತಿಂದು ಬದುಕುವೆ. ನಿಕ್ಲೆಲ್ಲ ಕಂತಿನಕ್ಲೆ ಮನುಷ್ಯತ್ವ ಇಜ್ಜಿ ಅಂದಿನಕಲ್. ಹ್ಞೂ. ನಾಲ್ಕು ಜನ ಲೆಪ್ಪುಲೆ ಮಾರ ರೆಡಿ ದೀಲೆ ಮುಲ್ಪ ನಂಬರ್ ಆಪುಜಿ ಮಕ್ಳೇನು. ನೀನು ತುಂಬೊಂದು ಬೋಯಾರನ. ಈ ಜನ ಇಂಚಿನ ಎಕಡೆ ದಿಂಚಿ. ಏಯ್ ಏಯ್ ಹ್ಞೂ 快点，马上为什么？老板加一个，快！ಬರಲೋ ಹಾಂ ತಿನ್ನೇರು ಆಪುಜಿ ಅವು ಎಲು ಗಟ್ಟಿ ಮತ್ತೆ ಎಲು ತಿಂದು ತಿಂದು ಅವು ಪೆರ್ಚಿ ಹೋತು ಬಾಬು ಯಾವ ಅಯ್ ಒಂತ ಪೊರ್ತು ಬಿಟ್ಟು ನಿನ್ನ ಎಲು ತಿನ್ಪೆ ಪನ್ಪುಣೆ ತಿನ್ಪಣಾತಿ ಸರ್ತ ಕುಲ್ಲುವಣ. ದಮ್ಮಿ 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 ಅಣ್ಣ ದಮ್ಮಿ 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 ಅಣ್ಣ ದಮ್ಮಿ ದಮ್ಮಿ ದಮ್ಮಿ. ಓ ಕಲಿಗಳಿಗೆ ಯಾಕೆ ಕುಕುರು ಕುಕುರು ಕುಕುರು. ಒಂಜಿ ಕುಕುರು ಒಂಜಿ ಕೊಕ್ಕೊಕ್ಕೋಗೆ ಇಂಚಿನ. ಅತ್ತೆ ರಡ್ಲಾ ಕೂಕರು ಕೂಕರು ಏಪಂಡ ಗೊತ್ತುಂಡು ಗೊತ್ತುಂಡು ಪನ್ಪುಣೆ ಗೊತ್ತುಂಡು ಪನ್ಪುಣೆಕು ಕೂಕರು ಪನ್ಪುಣಿ ದಾಲ ಗೊತ್ತೊಜ್ಜಿ ಬಲೆ ಜ್ಞಾಕ್ರೆ ಜ್ಞಾಕ್ರೆ ಜ್ಞಾಕ್ರೆ. ಇರ್ನ ಕಾಡುದ ಭಾಷೆದ ಪುದರಿಂಚಿನ ಮಂಡರೆ. ಓ. ಕಾಡುದ ಭಾಷೆದ ಪುದರ್. ಕಾಡ ಭಾಷೆ ಕಾಡಗ ಭಾಷೆಗಂದು ಪುದಾರಿ. ಇತ್ತೆ ಒಂಜಿ ಇಂಚಿನ ಪಂಡರತ. ಪಂಡೇನಾ? ಪಂಡರ್. ಅವು ಯಾಪಳ ನೆನಪು ತೀರ ಆಪುಜಿ ಹೊರ ಪಂಡದು ಪೋಪುಂಡು ಬೊಕ್ಕ ಮರೆತು ಪೋಪುಂಡು. ಅವು ಅತ್ತಂದೆ ನಿನ್ನ ಅವು ಇಂಚಿನವು ಪಾತೆರ್ನೋ ಮತ್ತೊಂಡ. ಮೊಬೈಲ್. ಮಳಗಾಲ ಹಾ ಕೊಟ್ರ ಕೊಟ್ರಸ. ಮೊಬೈಲ್. ಹಾ ಅವೇ ಅವೇ. ಕ್ವಾಟ್ರತ್ ಕ್ವಾಟ್ರತ್ ಮೊಬೈಲ್ ಮೊಬೈಲ್. ಆ ಕೊಟ್ರಸೋ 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 ಬಲ ಬಲ ಅವೇ ಈ ರೀತಿ ಪಂಡಾತ ಅವೇನೇ ಕಂತದು ಪಕ್ಕಿಲೆಗ್ ಊರು ಇಜ್ಜಂದಿಲೆ ಕಾಂಡು. ಅವು ಬತ್ತಿ ಬಕ್ಕ ಪಕ್ಕಿಲು ಕಾಡು ಆತ ಪೊರ್ಲುಡು ಬದುಕೊಂದಿತ್ತ. ಇತ್ತ ಪಕ್ಕಿಲೇನ ಸಂತಾನ ಕಮ್ಮಿ ಆವೊಂದು ಬತ್ತನು. ಇಂದು ಪೂರ ಏರೇಡ್ದೆ ನಿಕ್ಲೆಲ್ಲ ಕಾಂತಿನಕ್ಲೇರ್ದು, ನಿಕ್ಲೆಲ್ಲ ಕಾಂತಿನಕ್ಲೆ ಕಾಡುಗು ಕಾರು ದೀಪುಡು ಮಂಟ ನಿಕ್ಲ ಕಾರ್ ಕಡುಪುಗ ಅಂದ ಆಪುನು. ಏ ಹೋ ಕಾಪದ ಏ ಬದ. ಸರಿ ಸರಿ. ఏ కుట్ర పోచి? ಕುಟ್ರೆ ತಾವು ಎಕ್ಕಡ ದಿಂಚಿ ಇಂಚೆ ಇಂಚೆ ತೋಜ ಎಂಕ್ ಪಿಸಿರುಗಟ್ಟುಂಡವು. ಆಯ್ ಅಂಚ ತಾಯ್ ಆಪಲ್ ಅಕ್ಲು ಮೃಗಕ್ಕಲಿಗೆ ಇಂಚ ತೋಜೊಂದೇ ಪೋಯಿರು. ಅಂಚ ಇದನ್ನು ತೂನಾಗ ಮೃಗ ತಲೆಕನೆ ತೋಜುಂಡು. ಒಂಚೂರು ತೂಪ ಇಂಚೆ ಉಂಡು ಮನೆ, ಒಂಚೂರು ತೂಪ. ಹೌದಲ್ಲ? ಅವಕ ಇರ ಈ ಒಂದು ಪಿಲಿಬತ್ತು ನೆಟ್ಟು ಬಾರಿ ಹುಷಾರು ಬಣ್ಣದಿಗೆ ಎಂಡೆ. ಹೊಯ್ ಕಹವಾ, ಹೊಯ್ ಕಹವಾ, ಹೊಯ್ ಕಹವಾ. ಒಯ್ಕಾವ. ಹೊಯ್ ಕಹವಾ ಅತ್ತೆ, ಹೊಯ್ ಕಹವಾ ಪಂಡ ಎಂಕ್ಲೆಲ್ಲ ಕೈಯರ್ ಲಜ್ಜೇರು. ಎಂಚಿನಾಂದು ಕೇಂಡ ಪಿಲಿಯಾನ ಪತ್ತದಿನ ಅತ್ತು ಸುರು ಕಾಣಗನೆ ಪುಚ್ಚ ಪತ್ತೊಂದಿತ್ತೆ. ಪುಚ್ಚೆ ನಿಜವಾದ ಪಿಲಿತ ತಂಗಡಿ ಜೋಕುಲು. ಅವನಿಗೆ ಗೊತ್ತುಂಡ ಇಜ್ಜ? ನಿಜವಾದ ಅವು ತಂಗಡಿ ಜೋಕುಲು, ಒಂಜೇ ಲೆಕ್ಕ ಉಂಡು. ಅಂಚಾನ ಎಲ್ಲೆಲ್ಲ ಪಿಲಿಕುಲಿನ ಪತ್ತೆರ ಶುರು ಮಲ್ತೆ. ಹಿಡ್ದೊಕ್ಕ ಮಲ್ಲ ಪಿಲಿಕ್ ಗೊತ್ತಾಂಡು ಮೇ ಪಿಲಿತ ಮುರ್ಗದ ಏನು. ಅಂಚ ಹಿಡ್ದು ಬೊಕ್ಕ ಯಾನ್ ಮಲ್ಲ ಪಿಲಿನ ಪತ್ತ ಪತ್ತೆರ ಶುರು ಮಾಡ್ತೀನಿ. ಪಿಲಿ ಪತ್ತುನ ಯಾನ್ ಮಾತ್ರ ಅತ್ತೆ, ಮುಲ್ಪ ಮಾಣಿದಾಯ ಉಲ್ಲೆ ಗೊತ್ತುಂಡ ಅಂದ ಕುಕಾಜ ಅಂಜ ಕುಕಾ ಪಜೆ. 这个大概就 ಆ ತಾಕತ್ ಮಲ್ಕಲ್ ಛಪತೆ ಅಲ್ಲ. ಅದ ಅಜ್ಜೇರು ಪಿಲಿ ಪತ್ತದೇರು ಆ ಸಮಯನು ಕೆಲವು ಕಾಲ ಕರಿನ ಅಲ್ಲ ಬಲೆ. ಅವ್ರ ಅವ್ರ. ಅವು ಕೆಲವು ಸರ್ತಿ ಪಿಲಿ ತಲ್ಕ ಮಲ್ತೊಂದು ಉಪ್ಪು.